ಈಗ ಬುಕ್ ಕ್ಯಾಲೆಂಡರೇ ಮಂತಿದೆ ಪ್ರವಾಸೋದ್ಯಮ ಇಲಾಖೆಲ್ಲ ಕೊಡ್ತಾ ಪಶುಸಂಗೋಪನಾ ಇಲಾಖೆ ಕೊಡ್ತಾ ಪೊಲೀಸ್ ಇಲಾಖೆಗೆ ಕಂದಾಯ ಇಲಾಖೆದಾಗಲಿ ಒಪ್ಪಿಸದ ಇವ್ ನಿಯಮವನ್ನು ಪಾಲನೆ ಮಲ್ಪ ಮನ್ನಂಜಿನ ಬರವಣಿಗೆ ನಮಗೆ ಕೊಡ್ತಾ ನಮ್ಮ ಒಂಜಿ ವೇಳೆ ತಪ್ಪು ಮಲ್ತಾಡ ನಿನ್ನ ಮಿಸ್ಟೇಕ್ ಮಂತಡ ಇರ ನಮ್ಮನಲ್ಲಿ ಎತ್ತದಕ್ಕೆ ನಮ್ಮನಲ್ಲಿ ಎತ್ತದಕ್ಕೆ ಅಂತ ಕಂಬಳಕ್ಕೆ ಒಂಜಿ ನಿಷೇಧದ ತೂಗತ್ತಿ ಕುಡರಲ್ಲ ಬರ್ರಯ್ಯ ವಂಚಿನ ಅವರ ಬಲ್ಲಿ ಕಂಬಳ ಒರಿಯೋಡು ಮಾಂತೆರ್ ನಂಜಿ ಕೂಗುಂಡು. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ನಿಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪತ್ತೂರದ ಮಾತಾ ವೀಕ್ಷಕರ ನಮಸ್ಕಾರ. ನಮ್ಮ ಇನಿ ಸಿದ್ದಕಟ್ಟೆ ಕೊಡಂಗೆದ ವೀರವಿಕ್ರಮ ಜೋಡಕರೆ ಕಂಬಳ ಕೊಟ್ಟಡಲ್ಲ ನಮ್ಮೊಟ್ಟಿಗೊಳ್ಳೇರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ದ ಕಾರ್ಯದರ್ಶಿಲು ಅನುಭವಿ ಹಿರಿಯ ತೀರ್ಪುಗಾರರು ಕಂಗಿನ ಮನೆ ವಿಜಯ್ ಕುಮಾರ್ ಜೈನ್ ಸರ್ ಒಳ್ಳೇರು. ಸರ್ ನಮಸ್ಕಾರ. ನಮಸ್ಕಾರ ಸರ್. ಈ ಸರ್ತಿದ ಒಂಜಿ ಕಂಬಳಗ್ ಒಂಜಿ ಪಶುಸಂಗೋಪನಾ ಇಲಾಖೆದ ಒಂಜಿ ರೂಲ್ಸ್ ಬರ್ತನು ಸರ್ ಬಂದು ಐತ ಬಗ್ಗೆ ಒಂಜಿ ವೀಕ್ಷಕರಿಗೆ ಒಂಜಿ ಮಾಹಿತಿ ಕೊರಡು ಉದಾಯ್ತು ಅನ್ ಬಂತು. ಕಂಬಳ ಅಂತ ಬಂಡ ನಮ್ಮ ಕಂಜಿಲಿನ ತುಂಬ ಇಲ್ಕಂಡ್ರೆ ಮಾತ್ರ ಗಿಡ ಒಂದಿತ್ತ ಎಲ್ಲಿಲ್ಲೆ ಕಂಜಿಲಿನ ಗಿಡ ಹೊಂದಿದ್ದಾರೆ. ವಿಶೇಷವಾದ ಇಂಚಪದ ಒಂದು 10 ವರ್ಷಗಳು ಸಬ್ ಜೂನಿಯರ್ದ ವಿಭಾಗದ ಸ್ಪರ್ಧೆಯಲ್ಲಿ ಅಂದಿದ್ದಾರೆ. ಐಟ್ ಎಲ್ಲಿಲ್ಲೆ ಬಾಲ್ಯ ಕಂಜಿಲಿನ ಕಣತದ ಗಿಡ ಬೇರೆ. ಬಟ್ ಕೆಲವು ಕಂಜಿಲಿನ ಗಿಡನಾಗ ಈಗ ಕೊಂಚ ಹಿಂಸೆ ಅಂತೋಜು ಈ ಸರ್ತಿ ಒಂಜಿ ಆಜಿ ಸ್ನೇಹ ಕೂಟಾಂಡೆ ಆ ಸ್ನೇಹ ಕೂಟಾಡು ಪನ್ಯ ಇರ್ಲ ಕೇಂಡಿದ್ದೀರ ಈಗಲೇ ಹಾಕುನ ಆ ಕಂಜಿಲಿಗೆ ಹಿಂಸೆ ಕೊರ್ಲಿಕ್ಕೆ ತೋಜಿನ ಏನು ಪಶುಸಂಗೋಪನಾ ಇಲಾಖೆದಾಗಲಿ 3 ವರ್ಷದ ತೀರ್ಥದ ಕಂಜಿಲಿನ ಈಗಲೇ ಸ್ಪರ್ಧೆ ಮಲ್ಪರ ಬಲ್ಲಿ ಮಲ್ತನ ಈಗಲಿಗೆ ಹಿಂಸೆ ಆಗ್ಬೋದು. ಹಿಂಸೆ ಆಣ ಪಶುಸಂಗೋಪನಾ ಇಲಾಖೆದಾಗಲಿ ಐತ ಅಗ್ಲ ಮಿತ್ತು ಕೇಸ್ ಮಲ್ಪೋಲು ಸುರೂಕಾದ ಸಂಘಟಕನ ಮಿತ್ತು ಕೇಸ್ ಆಗ್ಬೋದು. ಅವತ್ತನ್ನ ಏರು ತಪ್ಪು ಮಲ್ದೇನ ಆಯನ ಮಿತ್ತು ತೋಜಿಪದ್ ಕೂಡ ಆಯನ ಮಿತ್ತು ಕೇಸುಲಪ್ಪ ಮದ ಈ ಕೇಸುಲು ಪೂರ ಬೊಡ್ಚಿಂದ ಬಂದದ್ದು ನಮ್ಮ ಜೂನಿಯರ್ ವಿಭಾಗದ ಸ್ಪರ್ಧೆ 3 ವರ್ಷದ ಕಂಜಿಲಿನ ಜೂನಿಯರ್ದ ವಿಭಾಗದ ಸ್ಪರ್ಧೆ ಮಲ್ಪೊಲಿ ಪ್ರತಿ ಕಂಬಳೆಲ್ಲ ಪಶುಸಂಗೋಪನಾ ಇಲಾಖೆದಾಗಲೇ ಏನು ರೆಕಮೆಂಡ್ ಮಲ್ಪೋದು ಅವು ಫಿಟ್ ಉಂಡು ನನ್ನ ಸರ್ಟಿಫಿಕೇಟ್ ಬೋದು ಒಂದು ನಮಕ್ ಕಂಬಳದ ವಿಧೇಯ ಕಡೆ ಉಂಟು ಅಂಚ ಐತ ಜೊತೆ ಪೊಲೀಸ್ ಇಲಾಖೆದಾಗಲಿ ಬೇತೆ ಪೇಟದಾಗಲಿ ನಮ್ಮಲ್ಲಿ ಬೇರೆ ಬತ್ತೊಂದೇ ಉಳ್ಳೇ ಪೇಟದಾಗಲಿನ ಒಂಜಿ ಹೈಕೋರ್ಟ್ ಹಿಡಿತನ ಕೇಸ್ ರಾಜ್ಯ ಅಸೋಸಿಯೇಷನ್ ಆಗಿ ಕೂಡ್ಲಿಗೆ ಕಂಬಳ ರಾಜ್ಯ ಅಸೋಸಿಯೇಷನ್ ಆಗಿದೆ. ಅದನ್ನು ಕ್ರೀಡಾ ಪ್ರಾಧಿಕಾರ ಮಾನ್ಯತೆ ಕೊಟ್ಟಿದೆ. ಆದ್ರಿಂದ ಕಂಬಳ ರಾಜ್ಯದಲ್ಲಿ ಎಲ್ಲೂ ಮಾಡಬಾರದು ಅನ್ನುವಂಥ ನಿಷೇಧ ಹೇರುವಂತಿಲ್ಲ. ಮುಲ್ತನೇ ಇರ್ಲು ಪೋಂಡಲ್ಲ ಬೇತೆ ಕಡೆ ಇಟ್ಟು ಐನು ವ್ಯವಸ್ಥೆ ಮಲ್ಪೊಲಿ ಅನ್ನ ಕಾನೂನುದ ಚೌಕಟ್ಟದ ಒಲೈ ನೆನ್ನ ಮಲ್ಪೊಡು ಪನ್ನಂಚೇಳಿ ಆದೇಶ ಎಲ್ಲ ಬರ್ತದೆ. ಅಂಚ ನಮ್ಮ ಕಂಬಳಗೆ ತೊಂದರೆ ಆರ ಬಲ್ಲಿ ನಾನು ಎಲ್ಲೇ ಕಂಜಿಲಿಗೆ ಹಾಕದು ಅವನು ತೊಂದರೆ ಆಪನ ಏನು ಬುಡ್ಚಿಂದು ಪಂಡದು ನಮ್ಮ ರಾಜ್ಯ ಸಮಿತಿ ಏನ ಮಲ್ದನ್ನು ಪಂಡ ಸಬ್ ಜೂನಿಯರ್ದ ಪ್ರತ್ಯೇಕ ಸ್ಪರ್ಧೆ ಇಜ್ಜಿ 3 ವರ್ಷದ ಮಿತ್ತದೇರ್ಲೇನು ಮಾತ್ರ ಗಿಡವರ ಅವಕಾಶ ಕೊಡ್ತದೆ. ಅಂಜನಿ ಪಶುಸಂಗೋಪನಾ ಇಲಾಖೆದಾಗಲಿ ಇನಿ ಐನ ಹದ್ದಿನ ಕಣ್ಣು ನೋಡ್ತಿದ್ದ ಅಲ್ಪ ಅಗಲ ಜನಕ್ಲುಳ್ಳೆ ಪೊಲೀಸ್ ಇಲಾಖೆದ ಜನಕ್ಲುಳ್ಳೆ ಕಂದಾಯ ಇಲಾಖೆದ ತಹಶೀಲ್ದಾರ್ ಸಮೇತ ನೆಕ್ ರಿಪೋರ್ಟ್ ಪಾಡು ಪ್ರತಿ ಕಂಬಳಗಲ ಒಂದು ದುಮ್ಮುಡ್ದ ಒಕ್ಕಲ ಇತ್ತಂದ್ರೆ ಈ ವರ್ಷ ಅಂತ ಕಟ್ಟುನಿಟ್ಟಾದೆ ಆಗಲಿ ಜಾರಿ ಮಲ್ತೊಂದುಲ್ಲೇರಿ 25 ಕಂಬಳ ಆಯೋಜನೆ ಒಂದುಂಡು ಒಂಜಿ ಆಜಿ ಕಂಬಳ ಸ್ನೇಹಕೂಟದ ಕಂಬಳ ಲಾಯ ಮಾತ ಆನಾಗ ಇಂಚ ಪಂಡ ಕಂಬಳ ಪ್ರಸಿದ್ಧಿ ಪಡೆಬನ ಜೊತೆ ಒಂಜಿ ಶಿಸ್ತುಗಳ ಅವಕಾಶ ಆಗ್ಬೋದು ನೆಕ್ಕಲ ಒಂಜಿ ನಿಯಮಲು ಉಲ್ಲ ಆ ನಿಯಮನು ಪಾಲನೆ ಮಲ್ಪನ ಕೆಲವು ಸಲ ನಮ್ಮ ಒಂತ ಎಡವುದ ಐನು ಪೂರ ಸರಿ ಮಲ್ತೊಂದು ಪೂಡುಂದು ಬನ್ನೈಕ್ ರಾಜ್ಯ ಸಮಿತಿ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ಆದೇಶ ಬರ್ತದೆ. ನಿನ್ನ ನಿಯಮಬದ್ಧವಾದ ಕಾನೂನದ ಚೌಕಟ್ಟಿನ ಆಯೋಜನೆ ಮನ್ಪೋಡು ಅವತ್ತನ್ನು ಏರೈನ ಆಯೋಜನೆ ಮನ್ಪುಜೇತ ಸರ್ಕಾರದ ತಿಕ್ಕುನಂಚಿನ ಇದೆ. ಕ್ರೀಡಾ ಪ್ರಾಧಿಕಾರದ 2 ಲಕ್ಷ ರೂಪಾಯಿ ಇಲ್ಲ, ಪ್ರವಾಸೋದ್ಯಮ ಇಲಾಖೆದ 5 ಲಕ್ಷ ರೂಪಾಯಿ ಇಲ್ಲ, ಸಂಘಟಕರಿಗೆ ತಿಕ್ಕುನಂಚಿನ ವ್ಯವಸ್ಥೆ ಮಂತಿದೆ. ನೀನು ಕೊರಡುನ್ನಾಂಡ ಆ ಶಿಸ್ತುಬದ್ಧವಾದ ಆಚರಣೆ ಮಲ್ತನ ಮಾತ್ರ ಆ ಕಂಬಳಿಗೆ ಅನುದಾನ ಬಿಡುಗಡೆ ಆಗೋದು ಅಂಚ ಆಯ್ತ ಹತ್ರ ಈ ಒಂದೇ ಕಾನೂನನ್ನು ಸ್ಟ್ರಿಕ್ಟ್ ಆದ ಮಂತಿದ್ದೇವೆ. ಕಂಬಳಿಗೆ ಸರ್ಕಾರದ ಮಾನ್ಯತೆ ತಿಕ್ಕುನ ಜೊತೆ ಸರ್ಕಾರದ ಸಹಾಯಧನೆಲ್ಲ ತಿಕ್ಕೊಂದುಂಡು ನೆತ್ತ ಜೊತೆ ಶಿಸ್ತು ಬೊಕ್ಕ ವಿಧೇಯ ಕಡೆ ಇಂಜಿನ ಮಾಂತ ನಿಯಮಲುಲ್ಲನ ಐನ ಆಚರಣೆ ಮಲ್ತನ ಕಂಬಳಗೆ ಒಂಜಿ ಪೊರ್ಲು ಬರ್ಬೋದು ಆ ಮೆರುಗು ಬರ್ಬೋದು. ನನ್ನೆಲ್ಲ ಈ ಸಮಯದ ಪ್ರಜ್ಞೆ ನಮ್ಮ ಬುಳಪಾದ ಇನಿ ಆಜಿ ಗಂಟೆ ಇರ್ದು ರಾತ್ರಿ 11 ಗಂಟೆ ಮಟ್ಟ ಮಾತ್ರ ಮೈಕ್ಗೆ ಅವಕಾಶ ಇತ್ತು. ಬೇತೆ ಕಾರಣ ನಮ್ಮ ತೂತ ನಮ್ಮ ಚುನಾವಣಾ ಭಾಷಣ 10 ಗಂಟೆಗೆ ಬಂದೆ, ಆಟೋಲು ಬಂದೆ, ಯಕ್ಷಗಾನಲು ಬಂದೆ, DJ ಪಾಡ್ರ ಇಜ್ಜಿ ಒಂದು ಪಂಡ ಈ ಪರಿಸರ ಮಾಲಿನ್ಯ ಅಲ್ಲ ಪಂದ್ ಪಂಡ ಪರಿಸರ ಮಾಲಿನ್ಯ ಬರೀತ ಇಲ್ಲದಗಳಿಗೆ ನಿದ್ರೆ ಆರೋಗ್ಯದ ಅಂತನ ಕೆಲವು ಅನಾರೋಗ್ಯ ಪೀಡಿತರು ಇಪ್ಪುವೇರು, ಕೆಲವು ಶಾಲೆದ ಜೋಗುಲು ಓದನ್ನು ಇಪ್ಪುವ ಇಡೀ ಊರಿಗೂ ನಮ್ಮ ಬೊಬ್ಬೆ ಹಾಕೊಂಡು ಹಿಡಿದಾದ್ರೆ ಆಗ್ಲಿಕ್ಕೆ ತೊಂದರೆ ಇಲ್ಲಪ್ಪ ಪನ್ನಂಚಿನ ದೃಷ್ಟಿಕೋನದ ಒಂದು ಸುಪ್ರೀಂ ಕೋರ್ಟೇ ಒಂದು ಆದೇಶ ಮಾಡಿ ಆಂಡಲ ವಿಶೇಷವಾದ ನಮಕ್ ಕಂಬಳಗೆ ಒಂದು ಕರೆತ ಭರಿತ ಮೈ ಕಾಣಲಿ ಇಜ್ಜಿನ ಕಂಬಳ ಆಯೋಜನೆ ಮನ್ಪರ ಕಂಬಳ ಎರುಗಿಡವಲ್ಲಿ ಈ ಮಲಮಲ್ಲ DJ ಸೌಂಡ್ಸ್ ಮಾತ ಪಾಡ್ರ ಇಜ್ಜಿ ಕೆಲ್ಲಿ ಹಾರ್ನ್ ಪಾಡ್ದು ಈ ಕರೆತ ಬರಿಕ್ ಮಾತ್ರ ಕೇನ್ಲಿಕ್ಕಂದ್ರೆ ಮೈಕ ಪಾಡ್ದು ಒಂದು ಆಯೋಜನೆ ಮಲ್ಪದ ಮಲ್ತೊಂದು ಹುಲ್ಲಾಯ್ತ ನಮ್ಮ ಒಂದುಲ ನಿನ್ನ ನಮ್ಮ ಅವಧಿ ಮೀರ್ದು ಕಂಬಳ ಮಲ್ಪನ ಮೈಕ ಕಟ್ಟನ ತಪ್ಪು ಎರುಗಿಡ ಮನೆಗೆ ಅವಕಾಶ ವಿಶೇಷವಾದ ರಾಜಕಾರಣಿಗಳ ಕಾಳಜಿ ಪ್ರದೇಶದ ಜನಕಲ್ನ ಒಂದು ಮನವಿಗೆ ಪರಿಸರ ಎರೆನೆಲ್ಲ ತೊಂದರೆ ಇಜ್ಜಿಂಡ ಪರಿಸರಡು ಎಲ್ಲೂ ಇಜ್ಜ ಅನ್ನ ಅಂಡ ಆ ಕರೆತ ಭರಿತ ಮೈಕದಿದೆ ಈ ಕಂಬಳ ಆಯೋಜನೆಗೆ
ಅನುಮತಿ ತೆಗೆದಲ್ಲಿ ಆ ಅನುಮತಿ ಮುಖಾಂತರ ಈ ಸತಿ ಕಂಬಳ ಆಯೋಜನೆ ಮಾಡ್ತಾವಿಲ್ಲ. ನಿಯಮನು ಪಾಲನೆ ಮಾಡ್ತಾರೆ. ಇವರು ಕರೆಗೆ ಜಪ್ಪನಾಗ ವಿಳಂಬ ಅವನುಂಡು, ಇವ್ರು ಸಾಲಿಗೆ ಬರ್ನಾಗ ವಿಳಂಬ ಅವನುಂಡು ಮಾತು ಎಂಚ ಅಂದ್ಪಂಡ ಮಾತಿರ್ನ ಹೊಂದಾಣಿಕೆ ಎತ್ತಿ ಇವ್ರದ್ದು ಯಜಮಾನರಾಗ್ಲಿನ ವಿಶ್ವಾಸದೇ ತಂದು, ಇವ್ರದ್ದು ಗಿಡಪ್ಪನಾಗ್ಲಿನ ವಿಶ್ವಾಸದೇ ತಂದು, ಇವರು ಮಾಧವಣ್ಣಾಗ್ಲಿನ ವಿಶ್ವಾಸದೇ ತಂದು ತೀರ್ಪುಗಾರನಾಗ್ಲಿ ಕೆಲಸ ಮಲ್ತೊಂದಿಲ್ಲ. ನೆಕ್ ಆಗಲಿ ಸ್ಪಂದನೆ ಕೊಡು ನೆಟ್ ಒಂಜಿ 50% ಸ್ಪಂದನೆ ಕಮ್ಮಿ ಉಂಡು. ಐನು ಸತ್ಯಾದ ಹೊತ್ತುಂಡ ಅವು ಸ್ಪಂದನೆ ನಾನಾದ್ ಬತ್ತಂಡ ಈತು ಪೊರ್ಲುದೊಂಜಿ ಕ್ರೀಡೆ, ಈತು ಒಂಜಿ ಶೋಕದ ಎರ್ಲಿನ ಸಾಂಕದನ, ಈತು ಪೊರ್ಲುದೊಂಜಿ ಸ್ಪರ್ಧೆಲು ತಿಕ್ಕುನ ಪೊರ್ತುಡು ಮಾತಿರ ಸಹಕಾರ ಕೊಡ ಮಾತ್ರ ಸಾಧ್ಯ. ವಾಮಂಜೂರ್ದ ಕಂಬಳಡೆ ಜಪ್ಪದ ಕಂಬಳಡೆ ಮಾಂತಿರ ನಂಜಿ ಲೆತ್ತದ ಮೀಟಿಂಗ್ ಮಾಡ್ತಾ ಮಾದಬುಡುಪನಾಗಲಿ ತೀರ್ಪುಗಾರನಾಗಲಿ ಮೀಟಿಂಗ್ ಲೆತ್ತದು ಮಾಂತಿರ ಮನವೊಲಿಸದ 23 ಗಂಟೆ ಕಂಬಳ ಮಲ್ಪರ ನೂತ ಅಜಿಪ್ಪ ಜೊತೆ ಎರ್ಲೆ ಮುಟ್ಟದ ಕಂಬಳ ಬುಲ್ಪ 7 ಗಂಟೆ ಕಂಬಳ ಮುಗಿಪರ ಅಂಚ ಆ ಮುಗಿಪೋಟಂಡ ಈತ ಜನ ಸಹಕಾರ ಕೊಡ. ಬಟ್ ನಮಕ್ ಸ್ಪರ್ಧೆ ಬೋರ್ಡು ಅಂಡ್ ಐತ ಮುಂಡು ತನ ಪರಬಲ್ಲಿ ಆ ಸಮಯ ವೇಸ್ಟ್ ಆಪುನ ನಮ್ಮ ಹೊರತು ಕಳೆದು ಹೋದ ಸಮಯ ಮತ್ತು ಬರುವುದಿಲ್ಲ. ಯಾರ ಆಯುಷ್ಯವನ್ನು ಕೂಡ ನಾವು ಬರೆದಿಡ್ಲಿಕ್ಕೆ ಆಗುದಿಲ್ಲ. ಪ್ರತಿಯೊಂದು ಮನುಷ್ಯನ ಪರಿಸ್ಥಿತಿ ಕೂಡ ಎಂಜ ಅನ್ಪಂಡ ಪೋಯಿನ ಸಮಯ ನಮ್ಮ ಚಿಂತೆ ಮಲ್ಪರ ಆ ಬುಜಿ ನಂಗೆ ಪಿರ ತಿಕ್ಕುಜಿ ಅಂಚ ಪೋಯಿನ ಕಷ್ಟದ ದಿನಕ್ಕೆ ನೀನೈಪು ಅತಂಡ ಆ ಪೋಯಿನ ಸಮಯದ ವ್ಯರ್ಥ ನಿನ್ನ ತೂವನ ಅಂದೆ ನನ ಎಂಜಿನ ಮಲ್ಪುಲಿನ ಬಗ್ಗೆ ಚಿಂತನೆ ಮಲ್ತದೆ. ನಮ್ಮ ಜಿಲ್ಲಾ ರಾಜ್ಯ ಸಮಿತಿ ಅಂಚನೆ ಕೆಲವು ಮುಖಂಡರನ್ನು ಸೇರಿಸೋದು ಕೆಲವು ತೀರ್ಮಾನಗಳನ್ನು ಮಂತಿದೆ. ಈಗ ಒಂಜಿ ಬುಕ್ಕು ಕ್ಯಾಲೆಂಡರೇ ಮಂತಿದೆ. ಪ್ರವಾಸೋದ್ಯಮ ಇಲಾಖೆಲ್ಲ ಕೊಡ್ತಾ, ಪಶುಸಂಗೋಪನಾ ಇಲಾಖೆ ಕೊಡ್ತಾ, ಪೊಲೀಸ್ ಇಲಾಖೆಗೆ ಕಂದಾಯ ಇಲಾಖೆದಾಗಲಿ ಒಪ್ಪಿಸದ ಇವ್ನು ನಿಯಮನ ಪಾಲನೆ ಮಲ್ಪ ಮನ್ನಂಜಿನ ಬರವಣಿಗೆ ನಮ್ಮ ಕೊಡ್ತಾ. ನಮ್ಮ ಒಂಜಿ ವೇಳೆ ತಪ್ಪು ಮಲ್ತಾಡ ನಿನ್ನ ಮಿಸ್ಟೇಕ್ ಮಂತಡ ಪಿರ ನಮನಲ್ಲಿ ಎತ್ತದಕ್ಕೆ ನಮನಲ್ಲಿ ಎತ್ತದಕ್ಕೆ ಅಂತ ಕಂಬಳಕ್ಕೆ ಒಂಜಿ ನಿಷೇಧದ ತೂಗತ್ತಿ ಕುಡರಲ ಬರ್ರಯ್ಯ ವಂಚಿನ ಅವರ ಬಲ್ಲಿ ಕಂಬಳ ಒರಿಯೋಡು ಮಾಂತೆರ್ ನಂಜಿ ಕೂಗುಂಡು ಐಕಿ ಈ ನಿಯಮಗಳು ಮಲ್ಪನ ಪುಂಡ ಎರೆಗಳ ನೆಟ್ಟು ಹೊಡೆತ ಅವರ ಬಲ್ಲಿ ಪಾರ್ನ ಎರ್ಲೆಗೆ ಬುರ್ಲದ ಕರೆ ಬೋಡು, ಎರ್ಲೆಗೆ ಸ್ಪರ್ಧೆ ಬೋಡು, ಎಡ್ಡೆ ಬಹುಮಾನ ಬೋಡು, ಸಂಘಟಕ ಸ್ಫೂರ್ತಿ ಬೋಡು ಒಂದು ಕೊರ್ನ ಮಾತ್ರ ಅವು ಗೌರವ. ಪ್ರತಿ ಒಂಜಿ ಕ್ರೀಡೆ ಇಲ್ಲ ಎತ್ತು ಮಲ್ಲ ಪ್ಲೇಯರ್ ಅಂಡಲ್ಲ ಆ ಸಂಸ್ಥೆ ಇರ್ದು ಆ ಕ್ರೀಡೆ ಇರ್ದು ಮಿತ್ತತ್ ಯಾನ ಕ್ರೀಡೆ ಇಡಲ್ಲ ಅಂದ್ರೆ ನಂಗೆ ಸಂತೋಷ. ಏನಡದೇ ಕ್ರೀಡೆ ಅಂತ ನಾವು ಅಹಂಕಾರ ಅಂದ ಕ್ರೀಡೆದ ಹತ್ರ ನಮ್ಮ ಆ ಕಂಬಳದ ಹತ್ರ ನಮ್ಮ ಆ ಕಂಬಳದ ನಂಗೆ ಗೌರವ ದಿಕ್ಕೊಂಡು ವೈಟೇ ಪೋಂಡಲ್ಲ ನಮಗೆ ಲೆಕ್ಕ ಕೂತು ಬಾತಿರು ಎಲ್ಲಿಯೇ ಬಂಜಿ ಕೂಲಿ ಬೋವನ ಬೇಲೆಡ್ದು ಪತ್ತಿನ ಮಲ್ಲ ಒಂಜಿ ಮಾಲ್ಡ್ ಇತ್ತನಂಚಿನ ಆ ರೆಸ್ಪಾನ್ಸ್ ತಿಕ್ಕನಾಗ ಆ ಕಂಬಳದಾಗ್ಲೊಂದು ಗುರುತಿಸನಾಗ ಏತೋ ಒಂಜಿ ಖುಷಿ ಆಗ್ಬೋದು. ಪ್ರತಿಯೊಂದು ಕಂಬಳದಲ್ಲಿ ಅಭಿಮಾನಿ ಇರಲಿಲ್ಲ, ಪ್ರತಿಯೊಂದು ಎರ್ಲಿನ ಅಭಿಮಾನಿ ಇರಲಿಲ್ಲ ಅಂಚಾದ ಮೊಗಲಿಗೆ ಮಾತೆರೆಗಿಲ್ಲ ನಮೈನ ಕೊರ್ನೊಂದು ಪಂಡ ಸಮಯ ಪ್ರಜ್ಞೆ ಒಂಜಿ ಶಿಸ್ತು ಒಂಜಿ ನಿಯಮ ನಿನ್ನ ಅಳವಡಿಸದ ನಿನ್ನ ಮಾತ್ರೆಗಳ ಎಡ್ಡೆಗೆ ಅಳವಡಿಸಿದ್ರೆ ಈ ಕಂಬಳದ ಒಂಜಿ ಸ್ಪೋರ್ಟ್ಸ್ ಬೆಳವಣಿಗೆ ಅವರು ಇನ್ನು ಜಿಲ್ಲಾ ಸಮಿತಿ ಇದನ್ನು ರಾಜ್ಯ ಸಮಿತಿ ಇವತ್ತು ಒಂಜಿ ರಾಷ್ಟ್ರೀಯ ಮಾನ್ಯತೆ ತಿಕ್ಕೊಂಡು ನನ್ನ ಪ್ರಯತ್ನ ಉಂಟು. ಬ್ಯಾಂಗ್ಳೂರು ಕಂಬಳ ಸಂತೋಷ ಬೇತೆ ಬೇತೆ ಬಾಗಡ್ ತುಳುನಾಡದ ಸಂಸ್ಕೃತಿನ ಪರಿಚಯಿಸ ಮಲ್ಪನಾಗ ಆಯ್ತಾ ಸಂತೋಷ. ಪ್ರತಿ ಒಂಜಿ ತುಳುನಾಡದ ಆಗ್ಲ ತಿಕ್ಕೊಂಡು ಪ್ರತಿ ಒಂಜಿ ಇರುತ್ತೆ ಯಜಮಾನಾಗ ತಿಕ್ಕೊಂಡು ಪ್ರತಿ ಒಂಜಿ ಗಿಡಪನಾಗ ತಿಕ್ಕೊಂಡು ಯಾನ ಇಟ್ಟು ಕಂಬಳಾಡು ಉಳ್ಳೆ ಅಂತ ಪನ್ನಾಗ ನಂಗೆ ಒಂಜಿ ರೋಮಾಂಚನ ಆಗ್ಬಿಡು ಮೇಲೆ ಕಂಬಳದಾರಂದು ಲೆತ್ತದ ಪಾತೆರ್ನಾಗ ನಂಗೆ ಏತೊಂಜಿ ಖುಷಿ ಆಗ್ಬಿಡು ಪಂಡ ಬಾತ ಸನ್ಮಾನದ ಮಿಗಿಲಾಯಿ ನಾವು ಆ ಅಭಿಮಾನದ ಪ್ರೀತಿ ನಮ್ಮ ಎರಡಲ ಪ್ರೀತಿನ ಕ್ರಯದೆ ತಂದ್ರಾಬಿ ಗೌರವನ ಕೇಂದ್ರ ತಂದ್ರಾಬಿ ಅವ್ವಾದೇ ತಿಕ್ಕು ನೀ ಕಂಬಳದ ಬಂಡ ಆ ಕಂಬಳ ಏತ ಜನಪ್ರಿಯತೆ ಪಡೆಯುತ್ತಿಂದ ಅರ್ಥ ಮಾಡ್ತಾನೋಡು ಐಕ್ ಈ ನಿಯಮಲೇನು ಪೂರ ಅಳವಡಿಸಾಗ ಈ ನಿಯಮ ಅಳವಡಿಸೋಡಂಡ ಈತ ಜನ ಇಡುಪನಾಗ್ಲಿ ಮಾದಬುಡ್ನಾಗ್ಲಿ ಎರತ ಯಜಮಾನರಾಗ್ಲಿ ತೀರ್ಪುಗಾರನಾಗ್ಲಿ ಸಂಘಟಕರನಾಗ್ಲಿ ಇನ್ನೊಂದು ಟೀಮ್ ಆದ ಬೆನ್ಕ ನೆಕ್ ಒಂಜಿ ನಿಯಮನ ಕೊರ್ಕ ಪಡೆದ ಚಿಂತನೆ ಮಲ್ತದ ಅವನ ಅನುಷ್ಠಾನಕ್ಕೆ ಬತ್ತಂಡ ಪ್ರಪಂಚದ ಹೂವೇ ನಮನದ ಕ್ರೀಡೆ ಎಲ್ಲ ಈತ ಪೂರ್ಲದ ಕ್ರೀಡೆ ಇಜ್ಜಿಂದ ಸಾಧ್ಯನೇ ಇಜ್ಜಿ. ಫುಟ್ಬಾಲ್ದಾಗ್ಲ ಅಭಿಮಾನಿಲಿ ಬೇತೆ ಉಳ್ಳಿರಿ, ಕ್ರಿಕೆಟ್ದಾಗ್ಲ ಅಭಿಮಾನಿಲಿ ಬೇತೆ ಉಳ್ಳಿರಿ ಅಂಡ್ ಆ ಎರ್ಲೇನೆ ಈ ಪೂರ್ಲು ಉತ್ತಾದ ಆ ಗಿಡಪುನ ಜವಣೆರ 6 ಪ್ಯಾಕ್ದ ಜವಣೆರನ್ ತೂನಾಗ ಆ ಎರ್ಲಿನ ಮೀಕ್ ಎಣ್ಣೆಗಡ್ದನ ಪಳ ಪಳ ಹೊಳೆನಾಗ ಆ ಎರ್ಲಿನ ಕಣ್ಣ ಆ ಕಣ್ಣನೇ ಇರ್ಲಿಂದ ತೂಂದಿಪ್ಪ ಜಾಗಡ್ ಎಂಚೇನು ಪಾರ್ನೊಂದು ನೆನ್ಮ ಅಂತ ತೂನಾಗ ನೆತ್ತಿ ಬಲ್ಲು ಆ ಸಿಂಗಾರಲು ಇದು ಮಾಂತ ಖರ್ಚಿಲು ಇದು ಮಾಂತ ಆ ಟೆಂಟದ ಉಲ್ಲೈ ಆ ಪಾಲೆಡ್ ಕಣತ್ರ ಹುಟ್ಟುಗಾದ ಗಂಜುನ್ನ ಆ ಸಹೋದರತೆ ಆ ಪ್ರೀತಿ ಆ ಬಾಂಧವ್ಯ ಒಂಜಿ ಊರ್ದ ಪುದರ್ ಎನ್ನ ಊರ್ದ ಪುದರ್ ಎತೋ ಓಡಿ ಕಡೆಗೆ ಪೊಂಡಲ ಊರು ಒಂಜಿ ಪುದರ್ ಬರ್ಬೋದು ಇಂಚಿನ ಇರು ಬೋಳದ ಗೊತ್ತೊಂದಾಣ ಇಂಚ ನಂದಳಿಕೆ ಅಂದ್ ಪಂಡ ನಂದಳಿಕೆ ಅಂದ್ ಮಾಡಿ ಕಂಬಳ ಅಂದ್ ಮಣ್ಣ ಅಂಚಿನ ಒಂಜಿ ಕೊಳಕೆ ಅಂದ್ ಮಣ್ಣ ಅಂಚ ಬೇತೆ ಬೇತೆ ಇರ್ಲಿನಾಗಲ್ಲ ಪುದರ್ದ ಅಭಿಮಾನಿಲು ಉಳ್ಳಿ ಅಗಲ್ನ ಪೂರ ಪುದರ್ ಇಂಚ ವೈದ್ಯ ಕಂಬಳದ ಅಂಚ ಊರಿಗೂ ಪುದರ್ ನಮಕ್ ಗೌರವ ನೆಕ್ಕ ಶಿಸ್ತು ಕೊಣವಡಿ ನಿಯಮ ಬರೋಡಿ ಬತ್ತನ್ನ ಮಾತ್ರ ಒಂದು ಏಳಿಗೆ ಆಗ್ಬೋದು. ಕಂಬಳಡ್ ಎತ್ ಮಾತ್ರ ಜನ ಪಾಲ್ ಪಡಿಪೇರ ಆತ ಜನಕ್ಕಲ ಪ್ರೀತಿ ಉಂಟು ಕಂಬಳ ಎಡ್ಡೆ ಆಡೋನ್ ಬರೋದು
ಯಥೋಶ ನಂಗೆ ಫೋನ್ ಮಲ್ತ್ಕೊಂಡಿದ್ರು ಕಂಬಳ ಬಂಡಲ ಇಂಚಾವಡು ರಾತ್ರಿ ಒಂಜಿ 2 ಸಾಲು ತೂದು ಜೆರ್ಪೊಡುನವ್ರು ಏನದನಾರು ಆ ವಾಮಂಜೂರ್ದ ಜಪ್ಪುದ ಕಂಬಳ ಬೊಲ್ಪನೆಲ್ಲ ಕಂಬಳನೇ ಇತ್ತು ಬೊಲ್ಪಿಗೆ ಜಿರ್ತೀನಿ ಅಂಚಿನ ಅಂದ 10 ಪುರ್ಲದ ಸ್ಪರ್ಧೆ ತೂವರೆ ಏತೊಂಜಿ ನಿರೀಕ್ಷೆ ಇಪ್ಪೇರು ಸುಮಾರು 10 ಲಕ್ಷ ಜನ ಕಂಬಳನ ತೂಬುನಾಗ್ಲಿ ನೇರ ಪ್ರಸಾರ ಬೇತೆ ಮಾತ ಕ್ರೀಡೆ ಒಂಜಿ ಗ್ರಾಮೀಣ ಭಾಗದ ಕ್ರೀಡೆ ಈತೊಂಜಿ ಪೊರ್ಲುದ ಕ್ರೀಡೆ ಈತ ಜನ ತೂಬು ನಾವು ಬಲು ಅಪರೂಪ ಒಂದು ಕಂಬಳಗ ಸಂದಿನಂಚಿನ ಗೌರವ ಈ ಕಂಬಳ ಡಿಪನ ನಂಕಲಾಯ್ತು ಒಂಜಿ ಖುಷಿ ಉಂಡು ಮಾಂತೆರ್ಲ ಕೈ ಜೋಡಿಸಲಿ ಈ ಒಂದು ನಿಯಮವನ್ನು ನಮ್ಮ ಪಾಲನೆ ಮಾಡ್ತೀವಿ ಸಮಯ ಪ್ರಜ್ಞೆಯನ್ನು ಬುಳೆಪಾಗ ಆನೆಗೆ ಕಂಬಳ ಏಳಿಗೆ ಆಗ್ಬೋದು ನಮಗ ಗೌರವ ತಿಕ್ಕೊಂಡು ಕಂಬಳ ಉರಿಯೊಂದು ಬಣ್ಣ ನಾವು ಸಂತೋಷ ಪಡೆಯಪ್ಪ. ಓಕೆ ಸರ್, ಓಕೆ, ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೊ ಮಚ್.